ಏಪಳ ಒಂಜಿಲ್ಲ ಕಂಡನಿ ಬಿಡಿದ ಮಂಡ ಸ್ವಲ್ಪ ತಾಜೆ ತಂಚಪ್ಪೋಡು ಅಜಿಪ್ಪತ್ತ ಒಂಬಾಯರೆ ಬನ್ನಿ ಅಜಿಪ್ಪತ್ತ ಒಂಬಾಯರೆ ಸ್ವಲ್ಪ ತಾಜೆ ತಂಚಪ್ಪೋಡು ಅದಮ್ಮ ಓ ಮನೆ ಮಂಗ ಒರ್ಮದ ಮೋನೆ ಒಂಚಿಡಿಯ ಆಜತ ಅಂಚಿಗೆ ಅವು ಸಮುಂಡ ಒಂಚಿಗೆ ಮೋನೆಂಡು ತನ್ನ ಕಂಡನಿ ಸ್ವಲ್ಪಲ ಬುಡೆದ್ದಿ ಅಜಿಪ್ಪಲ ಅವು ಬುಡೆದ್ದಿಗೆ ಸ್ವಲ್ಪ ಕಂಡನಿಗೆ ಅಜಿಪ್ಪಾನ ಇಂಚಾವು ನನಂಜಿ ಕೇಳಿನ ಇಲ್ಲ ಏಪಲ ನಾಯಿಯೇ ಬೀಲೋ ನಾಡವರು ಬೀಲ ನಾಯಿ ನಾಡ್ಯಾರ ಸುಮಾತ್ರ ಉಳಾಯ್ತ ಬಾಜನ ಜಾಲ್ದು ಯಾರು ಎಂದಿನಿ ಮಾರೆ ಪಾಪದಕ್ಕಲ್ಲ ಇಲ್ಲಲೇ ಇಂಚ ಕರ ಕೈಲಿ ಜಾಲು ಬರ್ಪುನಿ ಮಲ್ಲಕ್ಕಲ್ಲ ಇಲ್ಲಲ್ಲ ಆಪುಡಲೇ ಎಲ್ಲಪ್ಪ ಇಂತೆಗ್ ಬರ್ತಾಯಿ ಮದಿನಾಯನ ಸುರುಟಿ ಆಲೋಚನೆ ಮಾಡ್ತಿದ್ದೆ ತರಟ್ಟು ತುಂಬಿಯೇ ಒಂಜೋ ಬಂದು ತುಂಬ ಬಳಿ ಬರ್ತಾರೆ ನನ್ನ ಬಳ್ಳಿ ಬರ್ಪುಜಿ ಎಲ್ಲ ತಿಗಾಲ ದೊಕ್ಕೆಲು ಸರಿ ಮದ್ಮೆ ಉಂಟು ತಪ್ಪ ಅರಸಲೆ ಯಾನು ಏರೋರಿ ನಟ್ಟೊಂದು ಬರ್ತಾನೆ ಯಾನಂಜಿ ಪಾತ್ರೆ ಬನ್ನಡೆ ಮದ್ಮೆ ಅಂತ ಇರ್ತಾರೆ ಮಂಡೆ ಚಾಂಗೋರಿ ಜನ ಎಲ್ಲ ಬುಡದಿ ಜಲತೆ ಬುಡದಿ ಜನ ಯಾನಿಜ ತುಳ್ಳಿ ಇಲ್ಲೇ ಬಂದು ನಾನು ಹೀರೆಗೆ ಬುಡದಿಜ್ಜಿನ ಆ ಜಾಗಕ್ಕೆ ಯಾನು ಯಾನು ಅಮ್ಮೇರ್ ತಿನ್ನಗಳಿಗೆ ಗಡ್ಡ ಮೀಸೆ ದೆಪ್ಪಾದೆ ಜನ ಗಡ್ಡ ಮೀಸೆ ಮಾತ್ರ ದೆಪ್ಪಾದೆ ಪೊರ್ಲು ದೊಡ್ಡ ಸೀರಿಯಸ್ ಮಾತ್ರ ಮದಿಮೆದ ಮೊಂಟಪಾಗಿ ಅಂಬರ್ ಅಪ್ಪ ಅಂಡೆ ಇಂಚ ಮುಸ್ಕೊಂಡು ನೀರು ಪಾತ್ರೆ ಹೋಗಿ ಸೊರಟ ಅಂತ ಜಪ್ಪನೆ ಏರ್ಲ ಪಾತ್ರೆ ಬರ್ತಾನೆ ಅಲ್ಲಿಗೆ ಮೌನ ಉಡ್ತಾನೆ ಯಾನು ನುಡಿಸಿ ಬರ್ತದೆ ನಿನ್ನ ಮುಸುಳಿಸಿದವರ ಕನ್ನಡ ನೀನು ತೂತದ ಹೆಂಗ್ ಕಾತು ತರೀದ್ರೆ ನಿನ್ನ ಸಿರಿವೇಶ ಲಿಂಗಪ್ಪನ ಸಿರಿವೇಶ ಕಂಡನ್ನು ಬಡಿದ ನ್ಯಾಯದ ಎದುರು ಮುಕ್ಕೋರಿ ಪ್ರವೇಶ ಮಲ್ಪನ ತಪ್ಪು ಒಂದೇ ನೀತಿ ಬೇತನೆ ಉಂಟೊಂಡೆ ಸ್ವಾಮಿ ಅಂದ್ರೆ ಇತ್ತಕ್ಕೆ ಮದಿಮೆ ಖಂಡಿತ ಅವಡು ಎಂಕಲ್ನ ಪ್ರಾಣವನ್ನು ಕೊರದಲ್ಲ ಈರ್ನ ಮಗನ ಮದಿಮೆ ಮಲ್ಪ ಆವಡೆ ಆತ ಮಲ್ಪೊಡ್ಲಿಕ್ಕೆ ಅಂದ್ರೆ ಇದು ಪೊದ್ದು ಒಲ್ಪದ ಪಳ್ಳೆ ಏರ್ನ ವಾವೂರ್ದ ಅರಸನ ಮಗಲೇ ಬ್ರಹ್ಮಗಿರಿ ಗೊತ್ತುಂಡ ಬ್ರಹ್ಮಗಿರಿ ಗೊತ್ತುಂಡು ಧರ್ಮಪಾಲೆ ಧರ್ಮಪಾಲನ ತಾಂಕರದ ಮಗಲು ನಂದಿನಿ ಬುಧರು ಎಂತ ಪೊಳ್ಳೆ ಚಾವಸ್ತ ಸ್ವಾಮಿ ಆ ಪೊಣ್ಣ ಸ್ವಾಮಿ ಅಂಜು ಪಾತ್ರ ಪಣ್ಣ ಅದೇ ರಾಯರಗೆ ಅಪ್ಪರೆ ನ್ಯಾಯದ ಮಾತಿರೇ ಅಪ್ಪರೆ ನ್ಯಾಯದ ಮಾತಿರೇ ಬ್ರಹ್ಮಗಿರಿದ ಅರಸು ಧರ್ಮಪಾಲನ ಮಗಲು ತಾಂಕಣದ ಮಗಲು ಸ್ವಾಮಿ ಈ ಸಂಬಂಧ ಪೊರ್ಚಿ ಸ್ವಾಮಿ ಬೇತ ಪ್ರಯತ್ನ ಮಲ್ಪಕ ಬೇತ ವಾವರ್ದ ಅರಸುನ ಮಗಲುಗಳನ್ನ ನಾಡದ ಕಣತ ಮದುವೆ ಮಲ್ಪಣ ಅಂಚಿನ ಹೊಣೆಗಾರಿಕೆ ಎಂಕಲ ಉಂಟು ಅಂಚ ಈ ಮದುವೆ ಪೊರ್ಚಿ ನಾನು ಉಂತಲ್ಲ ಸ್ವಾಮಿ ಉಂತಲ್ಲ ಪೊದು ಪೊರ್ಚಿ ಸ್ವಾಮಿ ಮುಚ್ಚು ಬಾಯ್ ಪೊದು ಪೊರ್ಚಿ ಬನ್ನಿರಿ ಈ ಏರಿಯಾ ಪಣ್ಣನ ಸಮ್ಮನ ಎಲ್ಲ ಕುಟುಂಬದ ಖಂಡಿತ ಅಧಿಕ ಪ್ರಸಂಗಿ ನಾಟು ಪರದೇಶಿ ಲೆಕ್ಕ ಎಲ್ಲಾಡಿಗೆ ಬೇರೆ ಕೇಂದ್ರ ಬತ್ತ ಎಲ್ಲ ಮಗನ ವಿಷಯ ಪಾತ್ರದಲ್ಲ ಮರ್ಯಾದೆ ನಿಕ್ಕೊಂದು ವೇಳೆ ಬೇರೆ ಕೊಡ್ತಿಲ್ಲ ಒಕ್ಕ ದಾನ ಮಂತದ್ದು ನಿಕ್ಕೆ ಪಡೆಯಲು ಸಾಧ್ಯ ಜಾನು ಇದ್ದಕ್ಕೇನು ನಿಕ್ಕು ಬೇರೆಜ್ಜಿ ಪಾವ್ ಪೋಯ ಪಾವ್ ಎಂಕೆ ಬೇಲೆ ಇಚ್ಚಿಂಡ ನಾವು ಅಂಡ ಈರ್ನ ಜೀವನ ಏಯ್ ಎಲ್ಲ ಜೀವನ ಈ ಏರಿಯಾ ಏನ್ ಬೈ ಎಂತ ಬೇಕಂಡ ನೀನು ಗೊತ್ತಿರ ಆಯ್ತಾ ಅಂದು ನಿಕ್ಕು ಬೇರೆ ಯಾರು ಕೊಡ್ಪೆ ಉಂಡತೆ ಅಲ್ಲಿ ಕಣವ ಹೌದು ಹೌದು ಕಣವ ಏ ಹೋಯ ಬಾಲ ನಿಕ್ಕೆ ಅರ್ಥ ಆಗ್ತದೆ ಭಾಷೆ ಅರ್ಥ ಆಗ್ತದೆ ನಿಕ್ಕೆ ಬಾಲ ನೇರ್ಪಡ್ತಲೇ ಎನ್ನ ಮಗೆತ್ತಿನ ಕಾಯಿ ಮಗೇನೆ ಕರ್ಪು ಕರ್ಪು ಭಯ ಅಂತ ನಿಕ್ಲೆಗೆ ದಾಯ ಮಾರೆ ಈ ಬೇರೆಗೆ ನಂದು ಹೋಯ್ತು ನಂದ ಬೇರೆಗೆ ನಂದು ಗೊತ್ತನಾಕ ತನಿಖುಲ್ನ ಮಗಕ್ಕೆ ಪೊತ್ ಮಾಡ್ಕೊಂಡು ಬೇರೆ ನಿಕ್ಕೆ ಅಗತ್ಯ ಉಂಡೆ ಕಡೆಲ್ಲ ಕಿಸೆ 500 ಲಕ್ಷ ಮಾರಿ 2000 ಚಿಲ್ಲರೆಗೆ ಅದೇ ಆಮೇಲೆ ಆತ ಅಗತ್ಯ ಉಂಡೆ ಅಗತ್ಯ ಉಂಡೆ ಯಾರಿಗೆ ನಿಕ್ಲೆಗೆ ನಾನು ಇದು ಏರಿಯಾ ಯಾರೊಂದು ನಾನು ಬೆರ್ಚಾಪೆ ಉಳ್ಳಾದಿನ ನಾನು ಇಂಚಿನ ಕುಲ್ಲ ಮುಟ್ಪ ಕೊಳತು ಕಟ್ಟಿರ ಅಂತ ಕಾಂಡೆ ನಾನು ಗೊಬ್ಬರದ ಮುನೆ ಹಾಕೊಳ್ಳುದಿಲ್ಲ ಮುಟ್ಟಾದು ಮುಟ್ಟಾನ ಮುಟ್ಟಾಡು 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 ಮುಟ್ಟಾಣೋ ಮುಂಡಾಡು ಅದನ್ನು ಬಂದಿ ನೀರು ಮಂಡೆ ಸೈಕಿದೆ ಮಂಡೆಕ ಗೊತ್ತಾಗತ್ತಾ ಆ ಜನತ ಸ್ವಲ್ಪ ಅಟ್ಟವು ಶರೀರ ಗೊತ್ತಾಗತ್ತಾ ನಿಜವಾದ ಎಂಕ್ಲಂತೇನೆ ತೋಜಿ ನಮ್ಮ ಮಾರ್ಗೋಗಿ ಮೈಪುನ ಕಪ್ಪು ನರಮಣೆ ಅವು ಜೂವಂಡು ಜೂವ ತಿನ್ನಕ ಮಾಡ್ಕು ನಾವು ಜೂವಂಡವ ಇದು ಇದು ನರಮಣೆ ಇದು ನರಮಣೆ ಅಂಚಿತ್ರ ದೇವರ ಎದುರಿ ಒಂದು ಪಾತ್ರ ಮತ್ತ ಆರ ನನ್ನ ಮಕ್ಕಳು ಕಟ್ಟದ ಗುಂಡಿಗೆ ಬರ್ಬೇಕು ಮರೆ ನಿಕ್ಕದ ಹೇಗೆ ಏನ ಎಂತ ಪಾತ್ರ ಅಂತ ಗೊತ್ತಿಲ್ಲ ಪೋ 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 ಎಲ್ಲ ಯಾವ ಏನು ಬುಕ್ಕ ನಿದೆ ನೋಡು ಕಳಪು ಇನ್ನು ಮತ್ತೆ ಅಂಚನೆ ಕಂಜಿ ತಂಬಿಯ ಪಲ ಕಳಪು ಸುತ್ತ ಮುಖಕ್ಕೆ ಏಳು ಎಂಚ ಪಾತ್ರ ಗೊತ್ತಿಲ್ಲ ಯಾನುಲೆ ನಾನು ಉಂಡೆ ಈ ಸಲ ಮಂಡೆ ಹೆಚ್ಚು ಮಾಡ್ಕೊಡ್ತಿ ನಾನು ನೀರು ತಿಂತೆ ನೀರು ತಿಂದೆ ಅದು ಉಂಟು ಎಪ್ಪಲೆ ಎಪ್ಪಲೆ ಟಾರು ಅತ್ಯಂತ ಕುಡ್ದು ಹೋಗ್ತಾರೆ ಇದಕ್ಕೆ ಮಂಡೆ ಹೆಚ್ಚು ನಿದ್ರೆ ಬರೋಣ ಬಂಡ ಪುಡಿಯತ್ತಿ ಕುಡ್ದು ಎಷ್ಟು ಮಂಡೆ ಹೆಚ್ಚು ಅದೇ ಆಯ್ತಾ ಅನುಭವ ಅದೇ ಆರು ಕುಡ್ದು ನೀರು ಬೇಜಾರು ಮಾಡ್ಕೊಡ್ತಿ ಇದಕ್ಕೆ ನಿದ್ರೆ ಬರೋದು ಯಾನ ಬತ್ತಿ ನೋಡ್ತು ಬಂಡ ಇದಕ್ಕೆ ಕುಸಾಲ ಮಿನಿ ಪಾತ್ರೆ ಪುಲ್ಲೆ ಗೊತ್ತಾರೆ ಬಲ್ಲೆ ಮಂಡೆ ರಾತ್ರಿ ಜಂಪುನ ದೋರ್ತಾರೆ ಚಾಪ್ ಓ ಮಂಡೆ ಚ ಮಂಜೆ ಒಂದು ಕುಸಾಲ ಮಿನಿ ಪಾತ್ರೆ ಪುಲ್ಲೆ ಬುಕ್ ಎಂಜಿನ ಹತ್ರ ಪುಲ್ಲೆ ಕಾಂಡೆ ಪಾತ್ರೆ ಪುಷ್ ಲಕ್ಕೆ ಪುಷ್ ದನಿಕು ದನಿಕು ಅವತ್ಯ ಎಕ್ಕಡ ಒಂಜಿ ದಾದನ ಪಂಡತ್ತ ಎಕ್ಕಡೆ ತಟ್ಟಿರ ಎಂದು ಬೆಳ್ಚಪ್ಪೆ ಮುಂಚಿನ ಬಿತ್ತಿಲ್ದೆ ಇರುತ್ತಿಲ್ಲ ಮುಂಚಿನ ಬಿತ್ತಿಲ್ಲ ಯಾರ್ಯ ಯಾನ್ ನರಮಣೆ ಅತ್ತ ನರಮಣೆ ಅತ್ತ ದೇವರ ಮುಂದಕ್ಕೆ ದಾದ ಬುದಾರೆ ಬಚ್ಚಂಗಾಯಿ ಬಿಚ್ಚಾರಕ್ಕೆ ನಿನ್ನ ಮಂಡ ಬಿಚ್ಚಬೆ ಇನ್ನು ಮುಟ್ಟಾರವೆ ಮುಟ್ಟಾರ ಎನ್ನ ಪಂಜಿನ ದಾದ ಬಣ್ಣ ಮಂಗ ನೀರ್ದ ಮಂಡೆ ಮಾರ್ಗೋದ ಮಂಡೆ ನಿನ್ನ ಅಮ್ಮೆ ಜಾನುವಾರು ಜಾನುವಾರು ಅದಕ್ಕೆ ಬೆಂಕಿ ನಾನು ತಾಳ ಗೊತ್ತಾ ಒಪ್ಪುಜಿಂದ ನಾನು ತಮಾಷೆ ಅಲ್ಪನೆ ಹಣ ಬೇರೆ ಮೂಜಿ ಕಾಸ್ಟೆ ಹೊರ ಎಲ್ಲ ಒಟ್ಟು ಬದುಕಿ ಪೋನೆ ಗುಳಿಗలు ఉంటాయా ఓ పూత ఉంటాయా ఓ పంజిగ ఉంటాయా సైతిన కులక ఉంటాయా ఏంటి జాగ్రత్త ఓ కన్నాజీ ఓ నీకు ನಿಕ್ಕುಲ ಬೇಲೆ ನಡಪಿಯ ಭಯ ಭಯ ದಾದ ಬರೋಣ ನೇರ್ಲಿ ಬೇಲೆ ಜಿನ್ಬಾನು ಚನ್ನ ಅಣ್ಣ ಅಣ್ಣ ದಪ್ಪ ಬೇಲೆ ಬೇಲೆ ಒಂಜಿ ಚೂರು ತೂಲೆ ನವತ್ತೆ ತೂಲೆ ಹಿರಿಯ ಗೊತ್ತಾಪಿ ಬೇಲೆ ಚಿನ್ನೊಂಜಿ ಬಗ್ಗೆ ಪಂಡ್ರೆ ಅವು ಯಾರು ಕೊರ್ಪೆದ ಕಡೆ ಬಂತ ತಪ್ಪನ್ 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 ನನೆ ಅಂತ ಅಮ್ಮೇರ್ ಬಾತೆ ನಿಜ ದಾಳದ್ ಮಾಡ್ತಿದ್ದೆ ಎಂಚ ಅಮ್ಮೇರ್ ನಿನ್ನ ಅಮ್ಮ ಡಾಪಿಡುವ ನಕ್ಕೆ ಈರ್ನವಣ್ಣೆ ಏನ್ ಅಮ್ಮ ಡಾಪಿಡುವ ನಾನು ಮಣಿ ಪುಣ್ಯ ಇದ್ದೆ ನಾನು ಸಾರಿಂದ ಅಮ್ಮೇರ್ನ ತೂಪೆ ಮೈಪು ಪೋ ಏರ್ನ ನಿನ್ನ ಅಮ್ಮೇರ್ನ ಓಕೆ ನಮ್ಮೇರ್ನ ತಪ್ಪನ್ ತಪ್ಪನ್ ನಿನ್ನ ಮೋನೇರು ತೂಲೆ ಅಡ್ಡ ನಿಮ್ಮ ಉಣ್ಣೆರೆ ಮೂಜಿ ಬುರ್ದು ಉಣ್ಣಂತೆ ಬೇರೆ ಇಂಚ ಕೊರಂಟು ಕಟ್ಟಿ ನಂದು ಅಂದ ಇನ್ನೇ ಗೊತ್ತಿಲ್ಲ ನನಗೆ ಕಾಲ ಗೊತ್ತಿದ್ದೆ ನಟ್ಟಿದ್ದಿಲ್ಲ ತಪ್ಪಣ್ಣ ಎಲ್ಲಿಯ ಪ್ರಾಯ ಗುಳ್ಳೆತ್ತಿ ಕರ್ಕಾಯ ಮಗ ಅಂದೆ ಮೂಜಿ ದಿನ ಒಣಸ ಮಲ್ಪಂದ ಮೂಜಿ ದಿನ ಒಣಸ ಮಲ್ಪಂದ ಈತಿ ಪೊತ್ತಂದುಲ್ಲ ಮೂಜಿ ಪೊತ್ತು ಸಮಾಧಿಂದಿಲ್ಲ ಏನಂದ್ರೆ ಇಡೀ ನಿಂಗೆ ಜನ ನಾನು ನೆಂದ ವಾ ಕಣ್ಣೋಜಿ ಕಣ್ಣು ತೋಚಿ ಕಣ್ಣು ತೋಚಿ ನೆಂದ ನೆಂದಾಯ್ತಂತೆ ಒಂದು ಕನ್ನಡ ಕಾಣ್ತದೆ ನಾ ಮರ್ಯಾದೆ ಹೋಗು ಕಾರ್ತು ತಕ್ಕವೆ ಭಯ ಎಟ್ಟಿದ ಸರ್ ಅಡಿ ಬರ್ತದೆ ಅಡಿವತ್ತನಂತ ಕಾಣ್ತಾನೆ ಅವ್ರು ಹೀಗೆ ಅವಳ ನೀನ ಏ ಸುರುಕು ಪಾತ್ರೆ ಕಲ್ಪಿಯ ನಾನು ಪಾತ್ರೆ ತರ್ತೇನೆ ಒಳ್ಳೆ ತಮಾಷೆ ಮಲ್ಪೆ ಸುರುಕು ಕಲ್ಪನ ಏರ ಎಂಚ ಪಾತ್ರೆ ಸುರುಕು ಕಲ್ತನು ಮಕ್ಕಳು ಬೇಳಕೇನು ಅಯ್ಯ.